Audio Jungle. Audio Jungle. ಹಾಯ್ ಗಾಯ್ಸ್ ಎಂಚಲ್ಲರು ನಮ್ಮ ಪುಳಿಮುಂಚಿ ಬಂಗುಡೆದ ಮಲ್ಪುಗ ಐಕ್ ಫಸ್ಟ್ಗೆ ಬನಲೆದಿದ್ದು ಐಕ್ ಕೊಂಚ ಪತ್ತು ಬೆಳಗ್ಗೆ ಮುಂಚಿದ ಕೊಂತೆ ನೀರುಳ್ಳಿ ಬೆಳ್ಳುಳ್ಳಿ ಒಂಜಿ ಚಮಚ ಜೀರಿಗೆ ಪಾಡ್ಲೆ ಮತ್ತು ಎಡ್ಡೆ ಮುಂಚಿ ಅರ್ಧ ಪಾಡ್ಲೆ ಒಂತೆ ದಾಸೇನಿ ಒಂದು ಅರ್ಧ ಸ್ಪೂನ್ ದಾತ ದಾಸೇನಿ ಪಾಡ್ಲೆ ಒಂದು ಕೈ ಒಂಜಿ ಮುಷ್ಟಿದಾತು ಕೊತ್ತಂಬರಿ ರೆಡ್ ಕಾಯಿ ಮುಂಚಿ ಜೆಲ್ಲೆ ತುಂಡು ಶುಂಠಿ ಪಾರ್ದು ಸರಿ ಫ್ರೈ ಮನ್ಪುಲೆ ಫ್ರೈ ಮನ್ತಾಯಿ ಬೊಕ್ಕ ಮಿಕ್ಸಿಗೆ ಪೂರ ಪಾರ್ದು ಐಕ್ ಒಂಚೂರು ಪುಳಿ ಮುಂಚಿಗೆ ಪಂಡ ಒಂಜಿ ಎಲ್ಲೆ ಪೀಸ್ ತಾರೆದ ಒಂದು ಪಾಡ್ಲೆ ಒಂಜಿ ಇತ್ತು ಪಾರ್ದು ಬೊಕ್ಕ ಮಂಜಲ್ ಒಂಚೂರು ಅರ್ಧ ಸ್ಪೂನ್ ಮಂಜಲ್ ಪಾರ್ದು ಐ ಗ್ರೈಂಡ್ ಮಂತದೀಲೆ ಐ ಬೊಕ್ಕ ಪಿರ ಬನಲೆಗ್ ಒಂಚೂರು ಎಣ್ಣೆ ಪಾರ್ದು ಐಕ್ ನೀರುಳ್ಳಿ ಕಾಯಿ ಮುಂಚಿ ಶುಂಠಿ ಗುದ್ದದು ಪಾರ್ದು ಬೊಕ್ಕ ಈ ಗ್ರೈಂಡ್ ಮಂತಿನ ಮಸಾಲೆಯನ್ನು ಪಾರ್ದು ಸರಿ ಕುದ್ದಿದಾಯಿ ಬೊಕ್ಕ ಐಕ್ ಉಪ್ಪು ಪಾಡ್ಲೆ ಉಪ್ಪು ಕರೆಕ್ಟ್ ಏತ್ ಉಂಡು ಪಂದ್ ತೂದು ಆಯಿ ಬೊಕ್ಕ ಕುದ್ದಿದಾಯಿ ಬೊಕ್ಕ ಮೀನು ಪಾರ್ದು ಸರಿ ಒಂಜಿ 2 ನಿಮಿಷ ಕುದ್ದಿದಾಯಿ ಬೊಕ್ಕ ಜಾರ್ದಿಲೆ ಪುಳಿ ಮುಂಚಿ ರೆಡಿ ಆಪುಂಡು ಐತದಾಲ ಕಾಂಬಿನೇಷನ್ ಪುಂಡಿ ಅದೆಲ್ಲ ಮಲ್ತಂಡ ರೆಡಿ ಆಪುಂಡು. ನಿಕುಲ್ಲ ಟ್ರೈ ಮನ್ಪುಲೆ ಎಂಚ ಆಪುಂಡು ಪಂದ್ ಕಮೆಂಟ್ ಪಾಡ್ದು ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಐತ ಮಸಾಲದಲ್ಲ ಐಟಮ್ ಆಂಡ ಡಿಸ್ಕ್ರಿಪ್ಷನ್ ಉಂಡು ಚೆಕ್ ಮನ್ಪುಲೆ.